యాన్ ఫస్ట్ లైక్ ఓకే ధృతి అక్క. సారీ సరోజక్క. తలయుగు. ಎಂಚಲ್ಲ ರೊನಸ ಅಂಡೆ ಲೈಕ್ ಕೊರಿಯರೆ ಫಸ್ಟ್ ಲೈಕ್ ಇರ್ನಾನೆ ಓಕೆ ಥ್ಯಾಂಕ್ ಯು ರೊನಸ ಅಂಡೆ ಸರೋಜಕ್ಕ ದಾದಾ ಸ್ಪೆಷಲ್ ಗಿನಿ ಇನಿ ದಾದಾ ಸ್ಪೆಷಲ್ ಇರೆಗ್ ರೊನಸ ಅಂಡ್ ಕಜಿಪು ಮೀನು ಓ ಮೀನ ಇರೆಗಿನಿ ಓಕೆ ಮೀನು ಲೈಕ್ ಕೊರಿಯರ್ ಅತೆ ಮೂಲು ಬೈದು ಜತ್ತ ನನ ಬರೋಡ ದೂರ ಉಂಡತೆ ಎಂಚ ಎಂಕ್ಲೆಗ್ ದಾದೆ ಸ್ಪೆಷಲ್ ಎಂಕ್ಲೆಗ್ ಚಿಕನ್ ಚಿಕನ್ ಸರೋಜಕ್ಕ ಚಿಕನ್ ಎನ್ನ ವನಸ ಹತ್ತುಜಿ ನನ್ನ ಬುಕ್ಕ ವನಸ ಮಲ್ಪುನು ಕೊರಿಯ ಒಂಜಿ ಲೈಕ್ ತೋಜಾ ಉಂಡು ಓಕೆ ಓಕೆ ಮೂಲ್ ತೋಜಾವುಜಿ ಅವಲ ನೆಟ್ವರ್ಕ್ ಇಜ್ಜಾ ಅಂದು ಬೊಕ್ಕ ಬರು ತೂಕ ಕೊಡ್ತಾರತೆ ಅಪಂಡ ಬರು ಒಡೆಲ ಪೋಂದವು ಏರ್ಲ ಬೈಜೇರಿ ನೀ ಬೈಜೇರಿ ಆನ್ಲ ಇತ್ತ ಬರ್ತೀನಿ ನಾನ ಬರೋಡಾತೆ ನೀನು ಏರ್ಲ ಬೈಜೇರು ಇನಿ ಚಳಿ ಉಂಡು ಅಂತೆ ಅಂಚ ಏರ್ಲ ಬೈಜೇರಿ ನೀ ಪೂರ ಓಲ್ಲೇರು ಇನಿ ಚಳಿ ಉಂಡಿ ಸರೋಜ ಕಂಚ ಪೂರ ಇಲ್ಲಾರ್ದು ಪಿದಾಡ್ಜೇರು ಏರ್ಲ ಏರ್ಲ ಬೈದು ಜೇರು ತುಳ್ಳಿ ಎಲ್ಲೆ ಲೈವ್ ಇಜ್ಜಾವೆ ಸರೋಜಕ್ಕ ಎಲ್ಲೆ ಲೈವ್ ರಜೆ ಒರಿ ಬತ್ತೇರು ಅಂದಂದು ಒರಿ ಬತ್ತೇರು ಏರೆಂದು ಗೊತ್ತುಜ್ಜಿ ನಿತ್ತೆ ಮೂಜಿ ಜನ ಒಲ್ಲೇರು ಒಂದ ದಾಯಿ ರಜೆ ಎಲ್ಲ ಎಂಗ್ಲೆ ಒಂಚೂರು ಪೋರ ಉಂಡು ಎಲ್ಲೆ ಎಂಕ್ಲೆಗ್ ಪೋರ ಉಂಡು ಅಂಚ ಲೈವ್ ರಜಾ ಎಲ್ಲೆಲ್ಲ ಇಜ್ಜಿ ಎಲ್ಲಂಜಿಲ ಇಜ್ಜಿ ಶನಿವಾರಲ ಇಜ್ಜಿ ದೂರ ಪೋರೆ ಉಂಡು ಮಡಿಕೇರಿ ಪೋರ ಉಂಡು ಮಡಿಕೇರಿ ಪೋಪುನು ರಡ್ಡು ದಿನ ಇಜ್ಜಿ ಲೈವ್ ಎಲ್ಲ ಅಂಜಿ ಇಜ್ಜಿ ನನ ಸಂಡೇ ಅಂಡ್ ನಾಲ್ ಜನ ಉಲ್ಲೇರು ಎಂಕ್ಲೆ ಕಮೆಂಟ್ ಪಾಡ್ನಾಗ್ಲ ಏರ್ಲ ಇಜ್ಜಿ ಸರೋಜಕ್ಕ ಮಾತ್ರ ಇತ್ತೆ ರಡ್ಡು ಜನ ಸತೀಶ್ ಅಣ್ಣ ಬರ್ತಾರೆ ಬಲೆ ಬಲೆ ಸತೀಶ್ ಅಣ್ಣ ಹಾಯ್ ಲೈಕ್ ಕೊಡ್ತೆ ಬರಂದ್ರೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್ ಸತೀಶ್ ಅಣ್ಣ ಅವನ ಸಾಂಡೆ ಇರ್ನ ಇನಿ ದಾದಾ ಸ್ಪೆಷಲ್ ಉಂಡು ಸತೀಶ್ ಅಣ್ಣ ದಾದಾ ಸ್ಪೆಷಲ್ ಉಂಡಿನಿ ಕೆಬಿ ಕೊರ್ಪುನಿ ಅಂದ ಸರೋಜಕ್ಕ ಕೆಬಿ ಕೊರ್ಪುನಿ ಅಲ್ಲೇ ಸತೀಶ್ ಅಣ್ಣೆ ಬತ್ತೇರು ಆರು ಕೆಬಿ ಕೊರ್ಪುಜೇರಂಚ ಆರು ಬರ್ಪೇರು ಎದುರು ಬರ್ಪೇರು ಬಾತೇರು ಬೇರು ಒನ ಸಾಂಡ್ ಸ್ಪೆಷಲ್ ಸಾಮ್ರಳ್ಳಿ ಸುಕ್ಕ ಓ ಸಾಮ್ರಳ್ಳಿ ಸುಕ್ಕನ ಸಾಮ್ರಳ್ಳಿಯ ಸತೀಶ್ ಅಣ್ಣೆರೆಗ್ ಸಂಪು ಬ್ರದರ್ ಬತ್ತೇರು ಯಾರು ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಸಂಪು ಬ್ರದರ್ ಹಾಯ್ ಸಂಪು ಬ್ರದರ್ ಎಂಚಲ್ಲಾರು ಲೈವ್ ಸ್ವಾಗತ ರೆಗ್ ಒನಸಾಂಡೆ ದಾದಾ ಸ್ಪೆಷಲ್ ಸಂಪು ಬ್ರದರ್ ಹಾಯ್ ಸತೀಶ್ ಅಣ್ಣ ಪನೊಂದುಲ್ಲೇರು ಸರೋಜಕ್ಕ ಸತೀಶ್ ಅಣ್ಣ ರೇ ಹಾಯ್ ಪಂಡೆ ರವಿ ಏ ಕ್ಯಾ ಭಾಷಾ ಹಾವ್ ಕನ್ನಡ ಭಾಷಾ ಸಂಪು ಬ್ರದರ್ ಕನ್ನಡ ಸತೀಶ್ ಅನ್ನೆ ಅಂದು ಪನೊಂದುಲ್ಲೇರು
ಹಾಯ್ ಸರೋಜಕ್ಕ ಪಂಡೇರು ಸತೀಶ್ ಅನ್ನೆಲ್ಲ ಎಗ್ ದಾನ ಹೆಜ್ಜಿಗೆ ಏನೊಂದುಲ್ಲೇರು ತುಲೆ ಸತೀಶ್ ಅನ್ನ ಇನಿ ಎಗ್ ದಾನ ಹೆಜ್ಜಿಗೆ ಏನೊಂದುಲ್ಲೇರು ಸರೋಜಕ್ಕ ಇನಿ ಒಂಜಿ ಯಾರೆಗ್ ಒಂಜಿ ವಿಶೇಷ ಅದು ಇನಿ ಒಂಜಿ ವಿಶೇಷ ಯಾರೆಗ್ ದಯ ಬಂಡ ಇನಿ ಒಂಜಿ ಸಾಂಬ್ರಳ್ಳಿ ಸುಕ್ಕ ಮಲ್ದೇರು ತುಲೆ ಸಂಪು ಹಾನ್ ಜಿ ಪನೊಂದುಲ್ಲೇರು ಹಮ್ ಹರಿಯಾಣ ಸಾ ಹಾ ಓಹೋ ಹರಿಯಾಣ ಓಕೆ ಓಕೆ ಹರಿಯಾಣ ಸತೀಶ್ ಅನ್ನ ಇನ್ನು ದಾನೆಗೆ ಸಾಂಬ್ರಳ್ಳಿ ಸುಕ್ಕ ಕ್ಯಾ ಟಿಕ್ ಟಾಕ್ ಹಾ ಟಿಕ್ ಟಾಕ್ ಸತೀಶ್ ಅನ್ನ ದೂರ ಪೋಯ ಅವು ತಿಂಡ ಬೆರಿಬೇನೆ ಲಕ್ಕೊಂಡು ಸಾಂಬ್ರಳ್ಳಿ ಅಂದಂದು ಸಾಂಬ್ರಳ್ಳಿ ತಿನ್ನರ ಬಲ್ಲಿ ಮಾರ್ರೆ ಜಾಸ್ತಿ ತಿನ್ನರ ಬಲ್ಲಿಯೇ ಸತೀಶ್ ಅನ್ನ ಅತ್ತೆ ಸತೀಶ್ ಅನ್ನ ಎಲ್ಲ ಲೈವ್ ಇಜ್ಜಾವೆ ತಿರ್ಗುಂಡ ತಿರ್ಗಾರ ಸುರ ದಾದ ಅಲ್ಪ ಸಂಪೂರ್ಣ ವಾ ಭಾಷೆ ಮಾರಕ್ಕೆ ಏನೊಂದುಲ್ಲೇರು ಸರೋಜಕ್ಕ ಓ ಭಾಷೆ ನಾವು ಎಂಕ್ಲ ಬರ್ಪುಜಿ ಸರೋಜಕ್ಕ ಏನ ಹರಿಯಾಣ ಪನ್ಲೆಕ್ಕ ಅಂಡು ಹರಿಯಾಣನ ಗೊತ್ತುಜ್ಜಿ ಸತೀಶ್ ಅನ್ನಕ್ಕೆ ಏನುಂಡ ದಾನಿ ತಿರ್ಗಾರೆಗ್ ಪೋಪರೆ ಎಲ್ಲ ಅಂದ ಸತೀಶ್ ಅನ್ನ ಎಲ್ಲ ಲೈವ್ ಇಜ್ಜಾವೆ ಎಲ್ಲಂಜಿ ಲೆಜ್ಜಾವೆ ಎಲ್ಲ ಲೆಜ್ಜಿ ಎಲ್ಲಂಜಿ ಲೆಜ್ಜಿ ಶನಿವಾರ ಲೆಜ್ಜಿ ಎಲ್ಲ ಶುಕ್ರವಾರ ಲೆಜ್ಜಿ ಶನಿವಾರ ಲೆಜ್ಜಿ ನಾನು ಐತಾರ ಅಂಡು ಧೃತಿಜಿ ಹಾಯ್ ಪನೊಂದುಲ್ಲೇರು ಸಂಪು ಒಂದೇರ ಗುರ್ತದಾಗ್ಲೇ ನಂದು ತೋಜಿನು ಸಂಪು ಒಂದು ಸತೀಶ್ ಅನ್ನ ಕೇನುಂಡ ಓಕೆ ಥ್ಯಾಂಕ್ ಯು ಸಂಪು ಏಕ ಲೈಕ್ ಸತೀಶ್ ಅನ್ನ 2 ದಿನ ಇಜ್ಜಾವೆ ಲೈವ್ ಅವು ರಾಕೇಶ್ ಅಣ್ಣೆ ಅಂದಂದು ಪಂಡ್ರಾಪ್ ಜಾರ್ಲ ಆದಿಪ್ಪೋಡು ರಾಕೇಶ್ ಅನ್ನೆಲ್ಲ ಆದಿಪ್ಪು ಬೊಕ್ಕ ಬೇತೆಲ್ಲ ಆದಿಪ್ಪು ಗೊತ್ತಾಪು ಜತ ನಮಕ್ಕು ದಾದ ಅಲ್ಪನ್ ಅರ್ಲ ಪುದಾರ್ ಪೂರ ಚೇಂಜ್ ಮಲ್ತು ಬರ್ಪೇರು ಅವ್ರವರ ರಾಕೇಶ್ ಅನ್ನೆಲ್ಲ ಸರೋಜಕ್ಕ ಪೋಯರ ಅಂದು ತೂಕ ಗೊತ್ತಾವು ಪನೊಂದುಲ್ಲೇರು ಸತೀಶ್ ಅನ್ನ ಅಂದಂದು ತೂಕ ಗೊತ್ತಾನಾಗ ಗೊತ್ತಾವು ಸರೋಜಕ್ಕಲ ಪನೊಂದುಲ್ಲೇರು ಸಂಪು ನಮಸ್ತೆ ಎಂದು ನನ್ನ ಏಪಲ್ಲ ಇವು ನನ್ನ ಐತಾರ ಸತೀಶ್ ಅನ್ನ ಸಂಡೇ ಅವೇ ಎಲ್ಲೆಲ್ಲಂಜಿ 2 ದಿನ ಇಜ್ಜಿ ಸಂಡೇ ಆದಿತ್ಯವಾರ ಹಾ ಪನೊಂದುಲ್ಲೇರು ಓಕೆ ಏನ್ ಪನ್ನಿ ಅಂತ ಸಂಪು ಗುರ್ತದಾರಂದು ತೂಲೆ ಅವಾರ್ಡ್ ಅಪಂಡ ಕೂಡಿ ರಾಜ್ಯ ಪುರ್ರು
ಆಂಡ ಮೂಜಿ ಸರ್ತಿ ಆಂಡ್ ಸಂಪು ಹರಿಯಾಣದಾರ್ ಬತ್ತಿರ್ತುಲ್ಲಿ ಹರಿಯಾಣದಾರ್ ಹರಿಯಾಣಡ್ ಬತ್ತೇರು ಆ ಸತೀಶನೇ ಬಂಡೇರ ಅವು ರಾಕೇಶ್ ಬ್ರದರ್ ಆದಿಪ್ಪು ಒಂದು ಯಾನ್ ಪನ್ನಿ ಅತ್ತೆ ಪುರ್ರ ಅಂದ್ ಸತೀಶ್ ಅನ್ನ ಎಂಕಲ ಡೌಟ್ ಆಂಡವು ಆರೆ ಆದಿಪ್ಪಡೊಂದು ಆರ್ ಪೂರ ಭಯಂಕರತೆ ಇಟ್ಟು ಎಂಚ ಓಲು ಒಲ್ಪ ಎಂಚ ಬರ್ಪೆರಂದು ಗೊತ್ತಾಗ್ಬಿಚ್ಚಿ ರಾಕೇಶ್ ಅನ್ನ ಲೈಕ್ ಕೊರಿಯಾರ ಇರು ಎಂಕ ಹರಿಯಾಣಿ ಭಾಷೆ ಎಲ್ಲ ಬರ್ಪುಂಡು ಅಂದೇ ಓಕೆ ಓಕೆ ಸೂಪರ್ ಇದೆತ್ತಾರತ್ತೆ ಯಾವು ಪನ್ನೊಂದುಲ್ಲೇರು ಕೆಂಪು ಚಡ್ಡಿ ತೆತ್ತೇರು ಕೋಡೆ ಬಂತಾರತ್ತೆ ಕೆಂಪು ಚಡ್ಡಿ ಬೊಡ್ಚಿ ನಾನು ಎನ್ನ ಮದಿಮೆಗಂದು ಇಲ್ಲಿ ಕೆಂಪು ಚಡ್ಡಿ ತೆತ್ತೇರ ಬೇತೆ ಚಡ್ಡಿ ಬಾಡ್ದೆ ರವೆ ಅಲ್ಲೇ ಯಾರು ಪನೊಂದುಲ್ಲೇರು ರಾಕೇಶ್ ಅನ್ನ ಸತೀಶ್ ನಾಯ್ಕ್ ದಾದೇ ಇರು ಚೆಕ್ ಪನೊಂದುಲ್ಲೇರು ಸತೀಶ್ ಅನ್ನ ದಾದೇ ಇರು ಚೆಕ್ ಪನೊಂದುಲ್ಲೇರು ರಾಕೇಶ್ ಅನ್ನ ಸರೋಜಕ್ಕ ಪನೊಂದುಲ್ಲೇರು ವಾ ಚಲಿ ಗಡ ಗಡ ಪನೊಂದುಲ್ಲೇರು ಅಂದೆ ಆತ ಜೋರು ಚಲಿ ಉಂಡ ಸರೋಜಕ್ಕ ಗಡ ಗಡ ಆಪಿನತ್ ಮುಲ್ಪ ಗಡ ಗಡ ಒಂದಿಜ್ಜಿ ಸರೋಜಕ್ಕ ಗಡ ಗಡ ಆಪುನಿಗೆ ಸರೋಜಕ್ಕ ಗಲೆ ಸತೀಶ್ ಅನ್ನ ತೆಲ್ಕೆ ಬತ್ತನು ಸತೀಶ್ ಅನ್ನ ಬಾಬಾನಾಗ್ಲು ಜೆತ್ತಾರ ಒಲ್ಪ ಚಲಿಯೇ ಚೂರ್ಲ ಇಜ್ಜಿ ಬನೊಂದುಲ್ಲೇರು ಸತೀಶ್ ಅನ್ನ ಅಂದಿಯೇ ಚಲಿ ಚೂರ್ಲ ಇಜ್ಜಿನಿ ಇನ್ನು ಚಲಿ ಚೂರ್ಲ ಇಜ್ಜಿ ಮಾರೆ ಸರೋಜಕ್ಕ ಗಡ ಗಡ ಆಪುಂಡ್ಗೆ ದಾದಾನ ಮೂಲು ಗಾಳಿ ಉಂಡು ಪನೊಂದುಲ್ಲೇರು ಸರೋಜಕ್ಕ ಅಲ್ಪ ಗಾಳಿ ಉಂಡುಗೆ ಗಾಳಿ ಜೋರುಂಡಿಗೆ ಸರೋಜಕ್ಕ ನವರುಡು ಅಂಚ ಚಲಿ ಜೋರುಂಡಿಗೆ ಅರೆ ಏಳನೇ ಅಮಾವಾಸ್ಯೆ ಅತ್ತೆ ಎಲ್ಲೆ ಬಲೆ ಪೂರ ಮಲ್ಪೆಗ್ ಪನೊಂದುಲ್ಲೇರು ಸತೀಶನ್ನೇ ಮಲ್ಪೆ ಬೋಡ್ಗೆ ಎಲ್ಲ ಅಮಾವಾಸ್ಯೆ ಮೀಯರೆ ಮಲ್ಪೆಗ್ ಪೋಯಿ ಪನೊಂದುಲ್ಲೇರು ಸತೀಶನ್ನೇ ಮುರ್ಕರೆಗ್ ಬಲೆ ಪನೊಂದುಲ್ಲೇರು ಸತೀಶನ್ನೇ ಮುರ್ಕರೆಗ್ ಪೋಡ್ಗೆ ಮಲ್ಪೆಗ್ ಎಲ್ಲ ಏಳನ ಅಮಾವಾಸ್ಯೆಗ್ ಯಾನ್ ಪೂರ ಮುರ್ಕುದೆ ನನ್ನ ಚೂರು ಉಂಡು ಮುರ್ಕರೆಗ್ ಪನೊಂದುಲ್ಲೇರು ಸತೀಶನ್ನೇ ಯಾನ್ ಪೂರ ಮುರ್ಕುದೆ ನನ್ನ ಚೂರು ಉಂಡು ಮುರ್ಕರೆಗ್ ಅಂದೆ ಆತ ಮುರ್ಕ್ಯಾರ ಇರು ಎಲ್ಲೆ ಮುರ್ಕೊಡಿತ್ತನು ಸತೀಶ್ ಅನ್ನ ಅಮಾಸೆ ರೋಜಕ್ಕ ಇನಿ ಮುರ್ಕುಂಡ ಎಲ್ಲೆ ಅಮಾಸತೆ ಎಲ್ಲೆ ಲಕ್ಕರೆ ಆಪುಂಡು ಅಂಚ ಪೂರ ಇನಿಯೇ ಮುರ್ಕುದೇರು ಆಜಿ ಜನ ಒಲ್ಲೇರು ಕೆಬಿಗೊರು ಅಂತ
ಎಲ್ಲೆ ಮುರ್ಕರೆಗ್ ಪೋಂಡ ಪೂರ ಮುರ್ಕುವೆ ಪನೊಂದುಲ್ಲೆರ್ ಸತೀಶಣ್ಣ ಇರ್ ಅರ್ಧ ಮುರ್ಕುದಾರತ ನನ್ನ ಒಂತೆ ಪುನತೆ ಎಲ್ಲೆ ಮುರ್ಕರ ಪೋಯರ್ಡ ಪೂರ ಮುರ್ಕುವರಿರ್ ಅಂಚಾತೆ. ಹೇಮಕ್ಕ ಬತ್ತೇರ್. ಹಾಯ್ ಹೇಮಕ್ಕ ಎಂಚಲ್ಲಾರು ಸ್ವಾಗತ ಲೈವ್‌ಗೂ. ಭಲೆ ಭಲೆ ಹೇಮಕ್ಕ ಎದುರು ಬಲೆ ಡಾರ್ಲಿಂಗ್ ಓಲುಂಡು ಡಾರ್ಲಿಂಗ್ ಚೇಚ. ಡಾರ್ಲಿಂಗ್ ಚೇಚ ಸರೋಜಕ್ಕ. ಹೇಮಕ್ಕ ಲೈಕ್ ಕೊರ್ತೆ ಪಂದುಲೆರ್. ಓಕೆ ಓಕೆ ಥ್ಯಾಂಕ್ ಯು ಹೇಮಕ್ಕ ಲೈಕ್ ಕೊರ್ನ್ಯಾಕ. ಹೇಮಕ್ಕ ಒನಸಾಂಡೇರ್ ದಾದಾ ಸ್ಪೆಷಲ್. ಹಾಯ್ ಹೇಮಕ್ಕ ಪನೊಂದುಲೆರ್ ಸತೀಶನ್ನೆ. ಹಾಯ್ ಹೇಮಕ್ಕ. ಹಾಯ್ ಸತೀಶಣ್ಣ ಪಂಡೇರ್ ಹೇಮಕ್ಕಲ. ಹೇಮಕ್ಕಗೆ ದಾದಾ ಸ್ಪೆಷಲ್ ಗೇನಿ. ಇನ್ನು ವೆಜ್ ರೆಗ್. ಓಕೆ ಬಾಲೆ ದಾದಾ ಅಲ್ಪಿ ಹೇಮಕ್ಕ. ಎಂಕ್ಲೆಗೆ ಚಿಕನ್ ಹೇಮಕ್ಕ. ಚಿಕನ್ ಚಿಕನ್. ಚಿಕನು. ಎಲ್ಲ ಕಾಂಡೆ ಪೋಪರೆ ತಿರ್ಗರೆಗನ್ನ ಕಾರ್ಡೆ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಕಾರ್ಡ್ ಅತ್ತು ಸತೀಶ್ ಅನ್ನ ಬಸುಟ್ಟು ಬಸುಟ್ಟೆ. ಬಸ್ ಬಸ್. ಬಾಲೆ ಜೆತ್ತೇನಾ. ಓಕೆ ಹಸ್ಬೆಂಡ್ ದಾದಾ ಮಲ್ಪೆರ ಹೇಮಕ್ಕನ. ಹಸ್ಬೆಂಡ್ಲ ಜೆತ್ತೇರ. ಜೆತ್ತೆರ್ಡ ಲಕ್ಕಲೆರೇನು ಬೊಲ್ಪಾಂಡ್ ಮಲ್ಲೆ ಹೇಮಕ್ಕ. ಬಸ್ ರಗಲತೆ ಪೋರೆಗ್ ಪೂರ ದೂರ ದೂರ ಅಂದಿಯೇ. ಬಸುಟ್ ಪೂರ ರಗಲೆ ಆಂಡ ದಾದಾ ಅನ್ಪಿನಿ ಬಸುಟೆ ಪೋಡತೆ ಸತೀಶ್ ಅನ್ನ. ಬಸ್ ಉಂಡತೆ ಇಜ್ಜಿನ ಅಗ್ಲೆಗ್ಲ ಲಾಸತೆ. ಅಗ್ಲ ಪೊಕ್ಕಡೆ ಪೋಡ್ಚ ಐಕ ನಮ ಬಸುಟ್ಟು ಪೋಯಿಂದು. ಬೈಜೇರಿನಿ ದೂರ ಬತ್ತೆರ ಹೇಮಕ್ಕ ಇನಿ ನೈಟ್ ಡ್ಯೂಟಿಯಾ ಹಸ್ಬೆಂಡ್‌ಗ್. ನೈಟಾ ಡ್ಯೂಟಿ ಇನಿ. ಸರೋಜಕ್ಕ ಪೋಯೆರ ಅಂದ್ ಗಡ ಗಡ ಆಪುನ ಅಂದರೆಗ್. ಮುಟ್ಟ ಇಜ್ಜೆರ್ ಹಸ್ಬೆಂಡ್. ನೆಟ್ವರ್ಕ್ ಇಜ್ಜಿ ಅನ್ನ ಪನೊಂದುಲ್ಲೆರ್ ಹೇಮಕ್ಕ. ನೆಟ್ವರ್ಕ್ ಇಜ್ಜಾ. ನಾಗೇಶ್ ಅಣ್ಣೆ ಬತ್ತೇರ್. ಹಾಯ್ ನಾಗೇಶ್ ಅಣ್ಣ ಭಲೆ ಭಲೆ ಸ್ವಾಗತ ಇರೆಗ್ ಲೈವ್‌ಗೂ ನಾಗೇಶ್ ಅಣ್ಣ ಒನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್. ನಾಗೇಶ್ ಅಣ್ಣ ಲೈಕ್ ಕೊರ್ ಜಡಂಜಿ ಲೈಕ್ ಕೊರ್ಲೆ. ಹೇಮಕ್ಕಗ್ ನೆಟ್ವರ್ಕ್ ಇಜ್ಜಿಗೆ. ನಾಗೇಶ್ ಅಣ್ಣನವರ 90 ಬಂತು. ಬೇಕಾದವರು ಕುಡೀರಿ ಕುಡೀರಿ ಕುಡಿದು ನಲೀರಿ. ಹೇಮಕ್ಕ ಗುಡ್ ನೈಟ್. ಓಕೆ ಓಕೆ ಹೇಮಕ್ಕ ಲೈವ್ ಬತ್ತು ಸಪೋರ್ಟ್ ಮಾಡ್ತಾ ಮಸ್ತ್ ಥ್ಯಾಂಕ್ಸ್ ಹೇಮಕ್ಕ. ಬಾಯ್ ಗುಡ್ ನೈಟ್ ಇರೆಗ್ಲ. ಹಾಯ್ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ನಾಗೇಶ್ ಅನ್ನೆ. ಸತೀಶ್ ಅಣ್ಣ ಇರೆಗ್ ಹಾಯ್ ಪಂಡೆ ರವೆ ನಾಗೇಶ್ ಅನ್ನೆ. ಹಾಯ್ ನಾಗೇಶ್ ಅಣ್ಣ ಪಂಡೇರ್ ಸತೀಶ್ ಅನ್ನೆಲ. ನಾಗೇಶ್ ಅಣ್ಣ ಉಂಡರೆ ದಾದಾ ಸ್ಪೆಷಲ್ ಇನಿ. ಸತೀಶ್ ಅಣ್ಣ ಕಾರ್ ಬತ್ತುಂಡತ್ತ ಎಲ್ಲೆಗ್ ಪೋರೆ. ಓಕೆ ಥ್ಯಾಂಕ್ ಯು ಸತೀಶ್ ಅಣ್ಣ ಕಾರ್ ಕಡ ಪುಣ್ಯಕ್. ಹಾಯ್ ಚಂದ್ರಾತಿ ಅಕ್ಕ ಪನೊಂದುಲ್ಲೆರ್. ಚಂದ್ರಾತಿ ಅಕ್ಕ ಇಜ್ಜೆರ್ ನಾಗೇಶ್ ಅಣ್ಣ. ಅರೆನಿ ಬೈಜ್ಜೆರ್ ಲೈವ್‌ಗ್ ಅವೇ. ಆರು ಬೈದ್‌ಜೇರ್ ಲೈವ್‌ಗೂ. ಎಲ್ಲೆ ಪಸಂದ್ ಪೋಲೆ ಕಾರ್ ಎನ್ನ. ಓಕೆ ಓಕೆ ಸತೀಶ್ ಅಣ್ಣ ಎಲ್ಲೆ ಪತೊಂದು ಪೋಪ ಕಾರ್ ಐಟ್ ನಾಲುಂಡು ನಾಲ್ನ ಕೊನೊಡೆ ಅತ್ ಒಂಜಿ ಆವ.
ಜನ ಏತು ಉಂಡು ಪಂತಿಜಾರಿ ರಂಚ 4-6 ಕಡಬುಡಿಯ ಓ ಜನ ಇಜ್ಜಿ ಎಂಕುಲೆ ಎಂಕುಲ್ರಾಡ್ ಜನ ಬೊಕ ಬಾಲೆ ಒಟ್ಟು ಮೂಜಿ ಜನ ಸತೀಶ್ ಅನ್ನ ಎಂಕುಲ್ರಾಡ್ ಜನ ಎಲ್ಲ ಬಾಲೆಲ್ಲ ಒಟ್ಟಿಗೆ ಮೂಜಿ ಜನ ಒಂಜಿ ಕಾರು ಯಾವು ಸತೀಶ್ ಅನ್ನ ಅವೇ ಅವು ರಡ್ಡು ಪಿರಬಾಡು ಒಂಜಿ ಯಾವು ಸತೀಶ್ ಅನ್ನ ಎಂಕುಲು ಮೂಜೇ ಜನ ಇಪ್ಪುನಿ. ನಾಗೇಶ್ ಅಣ್ಣಗೆ ಮೀನಿಗೆ ಬಂಗುಡೆ. ಓಕೆ ಓಕೆ ನಾಗೇಶ್ ಅಣ್ಣ ಬಂಗುಡೆ ಮೀನಾ. ನಾಗೇಶ್ ಅಣ್ಣ ತುಲೆ ಫ್ಲೈಟ್ ಕಡ ಬಿಡಿಯರು ನೈಟ್ ಬೋರ್ಡ್ಗೆ ಇತ್ತೆ ವೈಟ್ ಹೋಗ್ನು ನಾಗೇಶ್ ಅಣ್ಣನ ಫ್ಲೈಟ್ ಡ ಸತೀಶ್ ಅಣ್ಣನ ಕಾರ್ ಡ ಪೆಟ್ರೋಲ್ ಫುಲ್ ಉಂಡು ಯಾವ ಪೋದು ಬಲೆ ಬನೊಂದುಲ್ಲೇರು ಸತೀಶ್ ಅನ್ನೆ ಇತ್ತೆ ದಾದ ಮಲ್ಪು ನೀವು ಆರು ಫ್ಲೈಟ್ ಕಡ ಬಿಡಿಯರು ಈರ್ ಕಾರ್ ಕಡ ಪುಡ್ದಾರು. ಟ್ರಾಫಿಕ್ ಇಜ್ಜಿ ಎಂದ ಅಂದ ನಾಗೇಶನ ಟ್ರಾಫಿಕ್ ಇಜ್ಜಿ ಮೂಜಿ ಕಾರ್ ಎರೆಗಾಂಡಲ ಕೊರ್ಲೆ ಕುಡ ಪಿರ ಕಡಪುಡ್ರೆಗ್ ರಗಲೆ ಅತೆ ಪನೊಂದುಲ್ಲೆರ್. ಓಕೆ ಓಕೆ ಜಿನ ಮೂಜಿ ಕಾರ್ಲ ಮೂಲು ಇಪ್ಪಾಡು ಸತೀಶ್ ಅನ್ನ ಒಂಜಿ ಕಾರ್ ಕೊನೊಪ್ಪೆ ಪೋನಾಗ ಕಾರ್ಡ್ ಪೋಪೆ ಕಾರ್ ಅವಲ್ದು ಇದು ಫ್ಲೈಟ್ ಇಡ್ ಬರ್ಪೆ ಅಪ್ಪಾಗ 2 ಜನಕ್ಲ ಬೇಜಾರಿಜ್ಜಿ ಅತ್ತೆ ನಾಗೇಶ್ ಅಣ್ಣಗ್ಲ ಬೇಜಾರಿಜ್ಜಿ ಸತೀಶ್ ಅಣ್ಣಗ್ಲ ಬೇಜಾರಿಜ್ಜಿ ಇಜಿಂದ ಪೋನಾಗ ಫ್ಲೈಟ್ ಇಡ್ ಪೋಪೆ ಪಿರ ಬರ್ನ ಕಾರ್ ಇಡ್ ಬರ್ಪೆ ಇರುವರೆಗ್ಲ ಬೇಜಾರು ಬಡಿಚಿ. ನಾಗೇಶ್ ಅಣ್ಣನ ಕೂಡ ಬರ್ತನತ್ತೆ ವೈಟ್ ಪೋಪುನಿಂದ ಗೊತ್ತಾಪುಜಿ ಮಸ್ತ್ ಮರ ಉಂಡು ನಾಗೇಶ್ ಅಣ್ಣ ಅಲ್ಪ ಪನೊಂದುಲ್ಲೇರು ಅವು ಮರತ ಮಿತ್ತೆ ಪೋಯಿ ಸತೀಶ್ ಅಣ್ಣ ಮರತ ಮಿತ್ತಿರ್ದೆ ಪೋಪುಂಡತ್ತೆವು ಮರತ ಆಗಂದು ರೈಲುಗೆ ರೈಲು ಅಲ್ಲ 2 ರೈಲು ಉಂಡು ಎಂಕುಲು ಪೋಪಿನಿ ಮೂಜಿ ಜನ ಮಾರ್ರೆ ಮೂಜಿ ಹತ್ತು ಅವಲೊಂದು ಜನ ಒಲ್ಲೇರು 4 ಜನ ಪೋಪಿನಿ ಒಟ್ಟಿಗೂ. ರೈಲು ರೈಲು ಸೋಡಾ ಸರ್ಬತ್ ಪರ್ಲೆ ಸತೀಶ್ ಅಣ್ಣ ಚಳಿ ಅಂತ ಕಡಿಮೆ ಆಪುಂಡು ಸೋಡಾ ಸರ್ಬತ್ ಪರ್ಂಡ ಇನಿ ಬಾರಿ ಕಡಿಮೆ ಉಂಡು ಜನ ದಾನೆ ಚಳಿಯಿಂದ ಏರ್ಲ ಪಿದಾಡ್ದಿಜ್ಜಾರ ಅಂದು ಪಿಂಟ್ ಬೊರ್ಚೆ ಅಂದ ನಾಗೇಶ್ ಅಣ್ಣ ಅವು ಕೋಲ್ಡ್ ಅತ್ತೆ ಬಾರಿ ಕೋಲ್ಡ್ ಆಪುಂಡು ಅಂದು ನಾಗೇಶ್ ಅಣ್ಣ ಪಿಂಟನ್ ಬೆಚ್ಚ ಮಲ್ತು ಪಾರೋಡ ಆಪುಣ ಅಂದು ಅತ್ತೆ ಸತೀಶ್ ಅಣ್ಣ ಅವು ಕೋಲ್ಡ್ ಅವಂದ ಒಂತ ಬೆಚ್ಚ ಮಲ್ತು ಪಾರೋಡ ಆಪುಣ ಅಂದು ಪಿಂಟ್ ಆಜಿ ಜನ ಕೆಬಿಗೊರುಪೇರು ಯಾನ್ 90 ಪರ್ಯ ಯಾವು ಜಾಸ್ತಿ ಪರಂಡ ಎಲ್ಲ ಮಂಡೆ ಲಕ್ಕೆರೆಗ್ ಆಪುಜಿ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅಂದಂದು ಜಾಸ್ತಿ ಬರೋರ್ಚಿ 90 ಯಾವು ಬಲೆ ಬೀಸಿ ಚಾ ಕುಡಿಯುವ ಪನೊಂದುಲ್ಲೇರು ಬಲೆ ಬೀಸಿ ಚಾ ಕುಡಿಯುವಲ್ಲ ಬಲೆ ಬೀಸಿ ಮೀನು ಹಿಡಿಯುವ ನಾಗೇಶ್ ಅಣ್ಣ ಅವೆಂಚ ಬಲೆ ಬೀಸಿ ಚಾ ಕುಡಿಯುವ ಬಲೆ ಬೀಸಿ ಮೀನು ಹಿಡಿಯುವ ವೀರ್ ಪನ್ನಿ ಬಲೆ ಬಿಸಿ ಚಾ ಕುಡಿಯುವ ಪನ್ನಿ ಅತ್ತೆ. ಓಕೆ ಓಕೆ ದಾದೆ ಸತೀಶ್ ಅಣ್ಣ ನಾವು ಸತೀಶ್ ಅಣ್ಣ ನಾಗೇಶ್ ಅಣ್ಣ ಚಾ ಬರ್ದಿರು ತುಲೆ ಚಾ ಕೊರಂದ್ರೆ ಪರ್ಕ
లాగెచ్చి జెప్పులే దాదా నాగేష్ అన్న చెప్పులే ಅನ್ನ ಬೋರ್ಡ್ ಅಂಡ ಇನಿ ಗೆತ್ತುದಿಲ್ಲ ನನ್ನ ರಡ್ಡು ದಿನ ಇಜ್ಜಿ ಅತ್ತಿ 90 ಓ ಅಂದಿ ಸತೀಶ್ ಅನ್ನ ಯಾನಂತ ದೆತ್ತಿಪ್ಪೆ ನನ್ನ ರಡ್ಡು ದಿನ ಇಜ್ಜಿ ಅತ್ತೆ ಅವು ಕೆಬಿ ಕಡ್ತಾರ ಐಟ್ ಬೊಕೊಂಜಿ ಕೆಬಿ ಅಂಡ್ರು ರಡ್ಡು ಜನತ ಕೆಬಿ ಬೋಡಿತ್ತು ನಾಲ್ ಬೋಡಿತ್ತು ನತ್ತೆ ಸತೀಶ್ ಅನ್ನ ಒಂಜಿ ಕೆಬಿ ಬುಡಿಯಾರ ಅಂದಿರು ಒರಿಯನ ರಡ್ಲ ಕೆಬಿ ದೆತ್ತಾರು ಕಡ್ತಾರು ಒರಿಯನ ಒಂಜಿ ಕೆಬಿ ಬಿಡ್ತಾರತ್ತೆ ಹನುಮೇಗೌಡ ಅತ್ತೆ ಪಂದುಲ್ಲೇರು ಯಾರು ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಹನುಮೇಗೌಡ ಅತ್ತೆ ಅಂದು ಹನುಮೇಗೌಡ ಲೈವ್ಗೆ ಸ್ವಾಗತ ಎರೆಗ್ ಒನ ಸಾಂಡೆ ದಾದಾ ಸ್ಪೆಷಲ್ ಎಂಚ ಒಲ್ಲಾರ್ಗೆ ಲೈಕ್ ಕೊಡ್ಚಾಡ ಲೈಕ್ ಕೊರ್ಲಿ ಸತೀಶ್ ಅನ್ನೆ ತಿಳ್ತೊಂದುಲ್ಲೇರು ಸುನೀತಾ ಹಾಯ್ ಸಿಸ್ಟರ್ ಸುನೀತಾನ ಬ್ರದರ ಸಿಸ್ಟರ ಗೊತ್ತುಜ್ಜಿ ಅರ್ಲ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಲೈವ್ಗೆ ಸ್ವಾಗತ ಹಾಯ್ ಎಂಚೊಲ್ಲರ್ಕೆ ನಂದುಲ್ಲರ್ ಈರೆಂಚೊಲ್ಲರ್ ಸಿಸ್ಟರ್ ಒನಸಾಣೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಚಾಡಂಜಿ ಲೈಕ್ ಕೊರ್ಲಿ ನಾಗೇಶ್ ಅನ್ನ ದಾನೆ ಮಾಲಿಜ್ಜಿಗೆ ನಂದುಲ್ಲರ್ ನಾಗೇಶ್ ಅನ್ನ ಎಲ್ಲೆಲ್ಲ ಅಂಜಿ ರಡ್ಡು ದಿನ ಲೈವ್ ಇಜ್ಜಾವೆ ಅಂಚೆ ಮಾಲಿಜ್ಜಿ ಬನ್ನಿ ಶುಕ್ರವಾರ ಶನಿವಾರ ರಡ್ಡು ದಿನ ಲೈವ್ ಇಜ್ಜಿ ಅಂಚ ವನಸ್ ಆಂಡೆ ಏಕೆ ನಂದುಲ್ಲೇರು ವನಸ್ ಆತ್ಜಿ ಮೋನೆ ತೊಜಿಪಲ್ಲೆ ಮಾರ್ರೆ ಓಕೆ ಮೋನೆ ತೊಜಿಪಾರ ಮೂಲು ನೆಟ್ವರ್ಕ್ ಇಜ್ಜತಿ ಎಂಗುಲು ಮೂಲು ಕತ್ತಲೆಡ್ಗುಲು ಒಂದು ಲೈವ್ ಮಲ್ಪಿನಿ ಅತ್ತೆ ಮಾರ್ರೆ ಓಲು ಊರು ಇರೇನ ಎಂಕಲ ಊರು ಕಾರ್ಲ ನಾಗೇಶನ ದಾನೆ ಬಂಡ ಎಂಕ್ಲು ಎಂಚ ಎಲ್ಲ ಅಂಜಿ ರಡ್ಡು ದಿನ ಇಜ್ಜಿ ಊರುಡು ಅಂಚ ಎಲ್ಲೆಲ್ಲೆಲ್ಲ ಅಂಜಿ ಲೈವ್ ಇಜ್ಜಿ ಅಂದಂದು ಪಾತೆರೊಂದುಲ್ಲ ಪಾತೆರ್ರ ಮೋನೆ ತೋಜೋಡೊಂದು ಇಜ್ಜತ್ತೆ ಪಾತೆರ್ನಕೆ ಎಂಡ ಅಂಡು ಮೋನೆ ತೋಜಾಡಂಡ ಲೈಟ್ ಬೋರ್ಡ್ ಆಪುಂಡು ಕರೆಕ್ಟ್ ಇರು ಉಜಿರೇನೆ ಓಕೆ ಇರು ಬ್ರದರ ಸಿಸ್ಟರಾ ನಾಗೇಶ್ ಅನ್ನ ದಾದಾ ಅಂಡು ಓಕೆ ಬನ್ನೊಂದುಲ್ಲ ಅಂದ ನಾಗೇಶ್ ಅನ್ನ ಆಯ್ಕೆ ಇತ್ತೇನೆ ಬನ್ನಿ ಬೊಕ್ಕ ಎಲ್ಲ ಪಣರ ಆಯ್ಜಿಂಡ ಮಾರ್ರೆ ಅಂಚ ಇನಿಯೇ ಪನ್ನಿ ರಡ್ಡು ದಿನ ಲೈವ್ ಇಜ್ಜಿ ಇರು ಸಿಸ್ಟರಾ ಓಕೆ ಒನಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ಸಿಸ್ಟರ್ ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ ಸಿಸ್ಟರ್ ಅವೇ ಆಂಡು ಮೀನು ಮೀನಾ ಇರೆಗ್ ಓಕೆ ಮೀನು ನನ್ನ ರಡ್ಡು ದಿನ ಬೇಜಾರು ಆಪುಂಡು ಮಾರೆ ಪನೊಂದುಲ್ಲೇರು ಸತೀಶ್ ಅನ್ನ ಬರ್ಪಾರ ಇರು ಸತೀಶ್ ಅನ್ನ ಬರ್ಪಾರೆ ಪೋಯ್ ಎಲ್ಲ ಇರ್ಲ ಬಲೆ ಇರ್ನ ಕಾರ್ ಬಲೆ ಆಯ್ತು 4 ಕಾರ್ ಉಂಡತ ಒಂಜಿ ಕಾರ್ ಪಿರ 16 ಬೊಕ್ಕ ಇರ್ಲ ಬಲೆ ಎಲ್ಲ ಒಟ್ಟಿಗೆ ಪೋಯ್ ಲೈಕ್ ಕೊರಿಯರೆ ಓಕೆ ಥ್ಯಾಂಕ್ ಯು ಸಿಸ್ಟರ್ ಲೈಕ್ ಕೊರ್ನೇಕ್ ಥ್ಯಾಂಕ್ ಯು ಬೇಜಾರು ಮಲ್ಪೊರ್ಚಾವೆ ಸತೀಶನ ರಡ್ಡು ದಿನ ಲವರ್ ಇಜ್ಜಿ ಬನ್ನೊಂದುಲ್ಲೇರು ನಾಗೇಶ್ ಅನ್ನೆ ತುಲೆ ಸತೀಶ್ ಅನ್ನ ಇರೆಗೆ ಪನ್ಪುನೆ ಯಾರು ನಾಗೇಶ್ ಅನ್ನೆ ಲವರ್ ಇಜ್ಜ ಬನ್ನೊಂದುಲ್ಲೇರು ಬೇಜಾರಂಡ ಲವರ್ ಇಜ್ಜೆ ಇರೆಗ್ ಸತೀಶ್ ಅನ್ನಗಲೆ ಸತೀಶ್ ಅನ್ನಾಗ ಇರೆಗ್ ಬೇಜಾರಂಡ ಲವರ್ ಇಜ್ಜ ಬನ್ನೊಂದುಲ್ಲೇರು ನಿಗುಲು ಪೋದು ಬಲೆ ಅನ್ನ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಓಕೆ ಸತೀಶ್ ಅನ್ನ ಪೋದು ಬರ್ಪ ಸಂಡೇ ಉಂಡು ಲೈವ್ ಅವೇ ಇರು ಬೇಜಾರು ಮಲ್ಪೊಳ್ಚಿ ಅಲ್ಲ ಇನಿ ಪೂರ ಜನ ಏರ್ಲ ಇಜ್ಜಿ ತುಲೆ
ಚಂದ್ರವತಿ ಅಕ್ಕ ಇಜ್ಜೇರು, ರಕ್ಷಿತಕ್ಕ ಇಜ್ಜೇರು, ಹೇಮಕ್ಕ ಬತ್ತು ಪೋಯರು. ಕೆಲವು ಜನ ಇಜ್ಜೇರಿನಿ ಪೂರ ಜನ ಚಳಿ ಜೋರುಂಡು ಮಾತೆರೆಗ್. ನಮಗೆ ಯಾರೂ ಇಲ್ಲ ಪನೊಂದುಲ್ಲೆರ್ ನಾಗೇಶ್ ಅನ್ನೆ. ನಮಗೆ ಯಾರು ಇಲ್ಲ ದಾಯ್ ಬನ್ಪಾರ್ ನಾಗೇಶ್ ಅನ್ನ ಅಂಚ ಉಲ್ಲೇರತ್ತ. ಜನ ಉಲ್ಲೇರು ಏತ್ ಜನ ಬೋಡಿರೆಗ್. ಲವರ್ ಇತ್ತಂಡ ಬೇಜಾರ್ ಆಪುಜಿ ಎಂಕ್ ಲವರ್ ಇಜ್ಜಿ ಆತ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ. ತುಲೆ ನಾಗೇಶ್ ಅನ್ನ ಲವ್ವರ್ ಇತ್ತನ ಬೇಜಾರ್ ಆಪುಜಿಗೆ ಆಂಡ ಅರೆಗ್ ಲವ್ವರ್ ಇಜ್ಜಿಗೆ ಅತೆ. ಸತೀಶ್ ಅನ್ನಗ್ ದಾದ ಅಲ್ಪನಿ. ನಾಗೇಶ್ ಅಣ್ಣಡ ಪನ್ಲೆ ಸತೀಶ್ ಅನ್ನ ದಾಲ ಸೆಟ್ ಮಲ್ತ್ ಕೊರ್ವೆರಾರು. ನಾಲ್ ಜನ ಉಲ್ಲೇರು. ಸತೀಶ್ ಅನ್ನ 4 ಜನ ಅಲ್ಲೆ ರೈಟ್ 2 ಜನ ನಿಕ್ಲೆ ನಾಗೇಶ್ ಅನ್ನಲೆ ಇರ್ಲ. ರಿಕ್ಷಾ ದೆಪ್ಪುಲೆ ಪನೊಂದುಲ್ಲೇರ್ ನಾಗೇಶ್ ಅನ್ನೆ ತುಲೆ ಸತೀಶ್ ಅನ್ನ ರಿಕ್ಷಾ ದೆಪ್ಪೊಡ್ಗೆ. ಆರ್ನ ರಿಕ್ಷಾ ಕೊರ್ಪೆರ್ಗೆ ಅತೆ. ಸತೀಶ್ ಅನ್ನ ನಾಗೇಶ್ ಅನ್ನ ರಿಕ್ಷಾ ಕೊರ್ಪೆರ್ಗೆ ಗೆತೊನ್ಲೆರು. ಲವ್ವರ್ ಇತ್ತುಂಡ ಕಿರಿಕಿರಿ ಮಾರ್ರೆ. ಆನ್ಲೈನ್ಡು ಉಲ್ಲರು ಮೆಸೇಜ್ ಮಲ್ಪುಜಾರು ದಾನಿ ಅಂದುಕ್ ಏನುವೆರು. ಅಂದ್ ಸತೀಶ್ ಅನ್ನ ಬಾರಿ ಕಿರಿಕಿರಿ ಆತೆ. ಆನ್ಲೈನ್ಡ್ ಉಲ್ಲರು ಮೆಸೇಜ್ ಮಲ್ಪುಜಾರು ದಾನೆ ಅಂದುಕ್ ಏನುವೆರು. ಮೆಸೇಜ್ ಮಲ್ತಂಡ ದಾಯೆ ಮೆಸೇಜ್ ಮಲ್ತನ್ಗ ಏನ್ವೆರು. ರಡ್ಡೆ ಇಪ್ಪುನು ಎಂಕುಲೆ ಅಂದ್ ನಿಕ್ಲೆ 2 ಜನ ಇಪ್ಪುನು ನಾಗೇಶ್ ಅನ್ನೆಲ್ಲ ಇರ್ಲ. ಅರೊಂಜಿ ಸುನೀತಾ ಸಿಸ್ಟರ್ ಬತ್ತೆರ್ ಆರ್ಲ ಪೋಯೆರ್. ನಾಗೇಶ್ ಅನ್ನೆ ತೆಲ್ಪುಂದು ತುಲೆ ಅವ್ಲು. ಇತ್ತೆ ಮೂಜಿ ಜನ ಉಲ್ಲೇರು. 100 ಡಿಗ್ರಿ 100ಕ್ಕೆ 100 ಕರೆಕ್ಟ್ ಆನ್ಸರ್ ನಾಗೇಶ್ ಅನ್ನತೆ. ಆ 90 ಅವೆಲ್ಲೆಗ್ ಬೋರ್ಡ್ ಆಪುಂಡು ಎಲ್ಲ ಅಂಜಿಗೆ ನಾಗೇಶ್ ಅನ್ನ ಅಂತ ಇತ್ತಂಡ ಬರಡು. ಯಾನ ಬಾಟ್ಲಿ ಹಿಡ್ದು ತಿಂಜಾದಿಪ್ಪೆ ಎಲ್ಲ ಅಂಜಿಗೆ ಬೋರ್ಡ್ ಆಪುಂಡು. ಲವರ್ ಇಜ್ಜಿಂಡ 90ಲ ಪರೊಲಿ ಅತೆ ನಾಗೇಶ್ ಅನ್ನ ಪನೊಂದುಲ್ಲೆರ್. ಅಂದಂದು ಲವ್ವರ್ ಇಜ್ಜಿನ 90ಲ ಪರೊಲಿ ದಾಲ ತೊಂದ್ರೆಜ್ಜಿ ಏರ್ಲ ಕೇನ್ನಾಗ್ಲ ಇಜ್ಜಿ ಸತೀಶ್ ಅನ್ನ. ಅವು ಎಡ್ಡೆ ತಿಂಡ 90 ಪಟಾಲ ಇಜ್ಜಿ ದಾಲೆಜ್ಜಿ ಕೇನುವೆರು ದಾದಾಂಡ್ ಕಾಲ್ ಮಲ್ತುಜಿಂದ ಕೇನುವೆರು ದಾದಾಂಡ್ ಪಾತೆರ್ನ ಗೊತ್ತಾಪುಂಡು 90 ಪಂಡ್ ಜಾಸ್ತಿ ಅಂಡ. ಇರ್ ಪರ್ತಾರ ಕೇನುವೆರು ಎಡ ಹ್ಯಾಂಡ್ ಅತ್ತ. ಮೂಜಿ ಜನ ಉಂಡು ಅಂದಂದು ಮೂಜಿ ಜನ ಉಂಡು ಸತೀಶ್ ಅನ್ನ. ಒಂಜಿ ನಾಗೇಶ್ ಒಂಜಿ ಇರ್ಬೊಕು ಒಂಜೆರ ಗೊತ್ತುಜ್ಜಿ.
ಮೈಂದು ಕುಲ್ಲು ಮಂಡೇಡು ಅನ್ನ ಕುಂಟು ಪಾಡ್ಲೆ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅಂದ್ ಮಂಡೇ ಕುಂಟು ಪಾಡೋಡು ಅತ್ತೇಜಿನ ಮೈಂದು ಕುಲ್ಲುಂಡು ಅವಂದಿ ಮೈಂದು ಕುಲ್ಲು ಮಂಡೇಡು ಅನ್ನ ಕುಂಟು ಪಾಡ್ಲೆ. ಓಕೆ ಸತೀಶ್ ಅಣ್ಣ, ಥ್ಯಾಂಕ್ ಯು. ಬಚ್ಚಂಗಾಯಿ ಚಲಿಕ್ ಪೂರ ಬಚ್ಚಂಗಾಯಿ ಬೊರ್ಚಿ ನಾಗೇಶ್ ಅಣ್ಣ ಏರ್ ತಿನ್ಪೇರು 90 ಇತ್ತಂಡ ಬರಾಡ್ರು ಬೊಕ್ಕ ಪಿಂಟ್ ಪೂರ ಬೊರ್ಚಿ ಅವು ಕೋಲ್ಡ್ ಆಪುಂಡು ಬಚ್ಚಂಗಾಯಿಲ ಬೊರ್ಚಿ ಒಟ್ಟಾರೆ ಮಾಲ್ ಬರಾಡು. ಬೊಕ್ಕ ಜೋರು ಶೀತ ಬರ್ಪುಂಡು ಐಕ್ ಬನ್ನಿ ಅಂದ ಸತೀಶ್ ಅಣ್ಣ ಗೊತ್ತಾಂಡು ಶೀತ ಬರ್ಪುಂಡು ಬನ್ನಿ. ಅಕ್ಕ ಒಲ್ಲೆರ್ಗೆ ಏನಂದ್ರೆ ನಾಗೇಶ್ ಅನ್ನೆ ಅಕ್ಕ ಚೇಚ ಅಕ್ಕನಿದ್ರೆ ಎಲ್ಲ ಪವರ್ ಉಂಡತ್ತೆ ಅಂಚೆ ಬೇಗ ಜೆತ್ತೀನಿ ಮಾರೆ ಯಾನೋರಿ ಬಾಕಿ ನಾನು ಎನ್ನ ಉನಾಸ್ಲ ಆತುಜಿ ನಾನು ಅವನಾಸ್ ಮಲ್ಪೋಡು. ಅಮ್ಮ ಬರ್ಪುಜೇರ ಅನ್ನೆಲ್ಲ ಇಜ್ಜಿ ಸತೀಶ್ ಅಣ್ಣ ಅಮ್ಮ ಬರ್ಪುಜೇರ ಅಮ್ಮ ಇಲ್ಲಾಡು ಎಂಕುಲೆ ಮೂಜಿ ಜನ ಪೋಪಿನಿ. ಅಮ್ಮ ಮುರಾಣಿ ಪೋತಿರತ್ತೆ ಟೂರುಗು ಟ್ರಿಪ್ಪು ಪೋತಿರತ್ತೆ ತಿರ್ಗಾರ ಅಂಚೆ ಆರು ಬರ್ಪುಜೇರು ಎಲ್ಲ ಎಂಕುಲೆ ಪೋಪಿನಿ. ನಾಗೇಶ್ ಅಣ್ಣ ದಾದಾಂಡಿ ಅಂದ ಸತೀಶ್ ಅಣ್ಣ ಸತೀಶ್ ಅಣ್ಣ ಕೇನುಂಡ ಇಜ್ಜ ಸತೀಶ್ ಅಣ್ಣ ಗೊತ್ತಾಪು ಜಂಕ್ ಚಂದ್ರತೆ ಅಕ್ಕನಾಗ ಪೂರ ದೂರ ಪೋತೀರ ಮರೇನಿ. ಎಲ್ಲೆ ಕಾಪುವೆರ್ ಅಂದ್ ಮಾರೆ ಲೈವ್ಗು ಪೂರ ಇನಿ ಬರ್ಪುನಾಂಡ ಪಂದ್ ಬುಡ್ತೊಲಿ 2 ದಿನ ಇಜ್ಜಿ ಅಂದ ಸತೀಶ್ ಅಣ್ಣ ಎಲ್ಲೆ ಕಾಪುವೆರ್ ಅಂದತೆ ಇನಿ ಬೈಜೇರತ ಆಗ್ಲೇ ಗೊತ್ತಾಪುಜಿ ಎಲ್ಲ ಅಂಚಿ ಬೊಕ್ಕಕ್ಕೇನು ಬೇರೆ ಎಲ್ಲ ಅಂಜಿ ನಾನು ದಾನೆ ಲೈವ್ ಇಜ್ಜಿ ಇಂದು ಇನಿ ಬೈಜೇರು ಯಾನ್ ಕೋಡೆ ಎರಡಲ್ಲ ಪಂತಿಜಿ ಮಾರ್ರೆ. ತಿರ್ಗಾರ ಸುರಾಂಡ ಎಕಡೆ ಕರೆಕ್ಟ್ ಇತ್ತು ನತ್ತೆ ಸತೀಶ್ ಅಣ್ಣ ಕಟ್ ಆಪುಂಡು ನೆಟ್ವರ್ಕ್ ಅಂದೆ ಕಟ್ ಆಪುಂಡಾ ಸರಿ ಆಂಡ್ ಬನ್ಲೆ ಓಕೆ ಸರಿ ಆಂಡೆ ಓಕೆ ಥ್ಯಾಂಕ್ ಯು. ಅವರ ನೆಟ್ವರ್ಕ್ ಪೋಪುಂಡಿ ಸತೀಶ್ ಅಣ್ಣ ಅವರ ಬರ್ಪುಂಡತೆ ಅಂಚಾದ ಅವು ಕಟ್ ಆಪುಂಡು ಅವು ಪತ್ರ ಕೊರ್ಪುನಿ ಇನಿ ರಾಜೀವ್ ಯಾಕ ಬೈಜೆ ರತೆ ಸತೀಶ್ ಅಣ್ಣ ಇಜಿ ನಾನು ಡೈಲಿ ಬರ್ಪೇರು ಮಾರ್ರೆ ಇನಿ ದೂರ ಪೋತಾರೆ ಗೊತ್ತುಜಿ ರಾಜೀವ್ ಯಾಕ ಎಲ್ಲೇ ದೂರ ಪೋಪುನಾಕೆ ನಂದುಲ್ಲೇರು ನಾಗೇಶ್ ಅಣ್ಣೆ ಮಡಿಕೇರಿಗೆ ನಾಗೇಶ್ ಅಣ್ಣ ಮಡಿಕೇರಿಗೆ ರಾಜೀವ್ ಯಾಕ ಇಜ್ಜೇರಿನಿ ಅಂದಂದು ರಾಜೀವ್ ಯಾಕ ಇಜ್ಜೇರಿಯೇ
ಎಲ್ಲೇ ಮಡಿಕೇರಿ. ಇಲ್ಲಿ ಸಂಪಾಜೆ ಪೋಪುನ ಸಂಪಾಜೆ ಒಕ್ಕ ಎಲ್ಲಂಜಿ ಇವರು ಮಡಿಕೇರಿ ಪೂರ ಪವರ್ ಉಂಟು. ಮುಲ್ಪನೆ ದಿಕ್ಕೆಲ್ದ ಬಾರಿ ಕುಲ್ಲುವರ ಅಲ್ಪ ದಾದ ಮಲ್ಪರ ಅಲ್ಪ ಬಾರಿ ಚಳಿ ಬರೋಂದುಲ್ಲೇರು ನಾಗೇಶ್ ಅನ್ನಿ. ಸಾರಿ ಸತೀಶ್ ಅನ್ನ ಅಂದ ಸತೀಶ್ ಅನ್ನ ದಾದಾ ಮಲ್ಪ ನನ್ಗೆ ಗೊತ್ತುಜ್ಜಿ ಎಲ್ಲೆ ಮುಲ್ಪನೆ ದಿಕ್ಕೆಲ್ದ ವರಟಿ ಕುಲ್ಲಿನಿ ನಾನು ಎಲ್ಲೆ ಅವಲ್ಲ ದಿಕ್ಕೆಲ್ದ ವರಟಿ ಕುಲ್ಲೋಡ ಆಪುಣ ಅಂದತೆ ಎಲ್ಲೆಲ್ಲ ಅಂಚನೆ ಆಪುಣ ಅಂದ ಅವಲ್ಲ ದಿಕ್ಕೆಲ್ದ ವರಟಿ ಕುಲ್ಲು ನಿಗೋದು. ನಾಗೇಶ್ ಅನ್ನ ತಿಬಾರ್ ಜಾತ್ರೆ ಅಂದ ತಿಬಾರ್ ಜಾತ್ರೆ ಅತ್ತಿತ್ತೆ ಅಂದ ನಾಗೇಶನ ತಿಬಾರ್ ಜಾತ್ರೆ ಅಲ್ಪ ಬಾರಿ ಚಳಿ ಉಂಟುಗೆ ಪನೊಂದುಲ್ಲೇರು ಇಜಿನ ಪಿದಾಯಡಂಜಿ ದಿಕ್ಕೆಲ್ಲ ಬಾರ್ದು ಕುಲ್ಲು ನಲ್ಪ. ಮಡಿಕೇರಿಡು ಏಪಲ್ಲ ಚಳಿಯೇ ಅಂದಂದು ಅಲ್ಪ ಏಪಲ ಚಳಿ. ಓಕೆ ಅಣ್ಣ ಬಾಯ್ ಗುಡ್ ನೈಟ್ ಪೂರಾ ಜನಕ್ಲ ಇನಿ ಏರ್ಲ ಇಜ್ಜೇರ್ ಪನೊಂದುಲ್ಲೆರ್ ಅಂದ ಸತೀಶ್ ಅಣ್ಣ ಓಕೆ ಇರೆಗ್ಲ ಬಾಯ್ ಗುಡ್ ನೈಟ್ ಈತ್ ಪೊರ್ತು ಬರ್ತದ ಸಪೋರ್ಟ್ ಮಾಡ್ತಾರು ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಸತೀಶ್ ಅಣ್ಣ ಓಕೆ ಬಾಯ್. ನಾಗೇಶ್ ಅನ್ನೆಲ ಪಿದಾಡಿಯರಾದನ ಗೊತ್ತುಜ್ಜಿ ಸತೀಶ್ ಅಣ್ಣ ಸಂಡೇ ಬರ್ಪೆ ಅಣ್ಣ ಓಕೆ ಓಕೆ ಸತೀಶ್ ಅಣ್ಣ ಸಂಡೇ ಬಲೆ ಅವೇ ವಿಡಿಯೋ ಉಂಡವೆ ಸತೀಶ್ ಅಣ್ಣ ವಿಡಿಯೋ ಬರ್ಪುಂಡು. ಓ ಜಾಕೆಟಾ ಓಕೆ ಓಕೆ ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ ಜಾಕೆಟ್ ಕಡ ಪುಣ್ಯಕ್ ಮೂಜಿ ಜನಕ್ಕೂ ಮೂಜಿ ಜಾಕೆಟ್ ಉಂಡಾಯ್ತು ಓಕೆ ಓಕೆ ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ ಜಾಕೆಟ್ ಬತ್ತುಂಡು ಎಲ್ಲೆ ಪೋರ ಸತೀಶ್ ಅಣ್ಣ ಸಂಡೇ ಬಲೆ ಓಕೆ. ಇನ್ನು ಜನ ಏರ್ಲ ಇಜ್ಜಿ ನಮನೆ ವಿಡಿಯೋ ಪೂರ ಕೆಪ್ಪುಲೆ ಅಲ್ಪ ಓಕೆ ಓಕೆ ಸತೀಶ್ ಅಣ್ಣ ವಿಡಿಯೋ ದೆಪ್ಪುಗವೆ ವಿಡಿಯೋ ಅಪ್ಲೋಡ್ ಮಲ್ಪುಗ ಒಡೆ ಪೂರ ಪೋಯ ಅನ್ ಗೊತ್ತಾಪುಂಡು ನಿಗ್ಲೇಗ್ಲ ದಾದಾಪುರ ಆಂಡ್ ಒಡೆ ಪೂರ ಪೋಯ ತೂಕ. ಓಕೆ ಗುಡ್ ನೈಟ್ ಸಿಸ್ಟರ್ ಬ್ರದರ್ ಆ್ಯಂಡ್ ಆಲ್ ಗುಡ್ ಮಾರ್ನಿಂಗ್ ಪನ್ನೊಂದುಲ್ಲೆರ್ ನಾಗೇಶ್ ಅಣ್ಣ ಓಕೆ ಓಕೆ ನಾಗೇಶ್ ಅಣ್ಣ ನಾನು ಎಲ್ಲ ಲೈವ್ ಎಂಡ್ ಮಲ್ಪೆ ಈತಿನೆಟ ಬತ್ತದು ನಿಗ್ಲು ರಡ್ಜನ ಮಸ್ತ್ ಪೂರ್ತಿ ಇತ್ತಾರು ಮಸ್ತ್ ಟ್ಯಾಂಕ್ಸ್ ನಿಗ್ಲೇಗ್ ಇರುವರೆಗ್ಲ ಸತೀಶ್ ಅಣ್ಣ ನಾಗೇಶ್ ಅಣ್ಣ ಬಾಯ್ ಬಾಯ್ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ನಾಗೇಶ್ ಅನ್ನೆ ಸತೀಶ್ ಅಣ್ಣ ಇರೆ ಬಾಯ್ ಬಂಡೇರಿ ಎಲ್ಲ ಮಾತ್ರೆಗ್ಲ ಬಾಯ್ ಪನೊಂದುಲ್ಲೆ ಲೈವ್ ಎಂಡ್ ಮಲ್ಪುಗ ಬಾಯ್
ಶಿವರಾಮ್ ಬ್ರದರ್ ಬತ್ರ ಹಾಯ್ ಹಾಯ್ ಶಿವರಾಮ್ ಬ್ರದರ್ ಎಂಚಲ್ಲರ್ಗೆ ಅನಸಂಡ್ ದಾದಾ ಸ್ಪೆಷಲ್ ಲೈವ್ ಆಂಡ ಬಲೆ ಎಲ್ಲೆ ಅವು ಸತೀಶ್ ಅಣ್ಣ ಆಂಡ ಬರ್ಕಾವೆ ಅವು ಉಲ್ಪೋದು ಎಡ್ಡೆ ಅಪ್ಪುಜಿ ರಂಚ ಅವಳು ಪೋದು ಲೈವ್ ಮಲ್ಪ ರೆಡ್ಡೆ ಅಪ್ ಜಾತೆ ಎಂಚ ಬಾಯ್ ನಾಗೇಶ್ ಅಣ್ಣ ಅವನೊಂದುಲೇರು ಸತೀಶ್ ಅನ್ನೆ ಬಾಯ್ ಬಾಯ್ ಮಾತ್ರೆಗ್ಲ ಶಿವರಾಮ್ ಬ್ರದರ್ ಊಟ ಆಯ್ತಾ ನಿಮ್ದು ಏನು ಸ್ಪೆಷಲ್ ಇದ್ದೀರಾ ಶಿವರಾಮ್ ಬ್ರದರ್ ಸತೀಶ್ ಅಣ್ಣ ಓಕೆ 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 ಶಿವರಾಮ್ ಬ್ರದರ್ ಉಲ್ಲರೆ ಓಕೆ ಗುಡ್ ನೈಟ್ ಮಾತ್ರೆಗ್ಲ ಆಯ್ತು ಬರ್ತು ಬರ್ತದ ಸಪೋರ್ಟ್ ಮಲ್ತನಾಗ್ಲೇಗ ಮಾತ್ರೆಗ್ಲ ತುಂಬುರದ ಧನ್ಯವಾದಗಳು ಓಕೆ ಬಾಯ್